ಮಾತೆರಿಗ್ಲ ಎಸ್ ಜಿ ಫ್ಯಾಮಿಲಿ ಲಾಗ್ ಮಾತೆರಿಗ್ಲ ಸ್ವಾಗತ. ಯಾನ್ ಇನಿ ಓಲುಲ್ಲೆ ಅಂದ್ ಗೊತ್ತಾವ್ ನಿಕ್ಲೆಗ್. ಇಲ್ಲು ತೂನಾಗ ಅಮ್ಮನವ್ಲು ಉಲ್ಲೆ ತುಲೆ ಅಮ್ಮ ಉಲ್ಲೇರ್ ಮೂಲೆ. ಹಾಯ್ ಬಲ್ಲೆಮ್ಮ. ಹಾಯ್. ಇಂದು ದಾನೆ ಪಂಡ ಇನಿತೆ ಅಪ್ಪನಕ್ಲು ಮಲೆಡ್ದ್ ಬರಿಯರ ಅಂಚೆ ಯಾನ್ ಇಡೆ ಬತ್ತೀನಿ. ನನ ಬರೋಡತೆ ಬನ್ನಗ ಏತುಂಟೆ ಅಪ್ಪುನಿಗೆ? ಪತ್ತೊಂಜಿ. ಪತ್ತೊಂಜಿ ಅಪ್ಪುನಿಗೆ. ಅಂಚ ಬನ್ನಗ ಒಂಜಿ ಅಡಿಗೆ ಮತ ಮಂತಿ ಅಂದ್ ಅಂಚ ಅಮ್ಮ ಒರ್ತಿ ಆತ ಮೆಗ್ದಿ ಆಡೆ ಪೋತಲ್ಲ ಇಲ್ಲಲ್ಲ ಅಂಚ. ಮನೊಲಿ ಕಡ್ಲೆ ಸುಕ್ಕಗೆ ಮನೊಲಿ ಬೇಯರೆ ದೀತೇರಮ್ಮ. ಕಡ್ಲೆ ಮೂಲು ಕುಕ್ಕರ್ಡ್ ದೀತೇರ್ ತುಲೆ ಅವ್ಲ ಬೇಯ್ದುಂಡು. ಸುಕ್ಕ ಮನ್ಪೊಡು ಬೊಕ್ಕ ಟೊಮೆಟೊ ಸಾರು ಮಂತಂಡೆ ಯಾವ ಒಂದು ತುಲೆ. ಎಂಕುಲು ಬನ್ನಾಗ ಮೂರ್ದು ಪೂರ ರೆಡಿ ದೀತೇರವೆ ಟೊಮೆಟೊ ಸಾರುಗ್ಲ. ಕಡ್ಲೆ ಬೇಯರೆ ದೀದವೆ ತಂದೆ ತಾರಾಯಿ ಪೇರೆದು ಮಾತ ದೀತೇರ ಅರ್ನ ಬೇಲೆ ಮಂತಿತ್ತೇರು. ಒಂಜಿ ಕಡೆದು ಎಂಕ್ ಪಾಡ್ರೆ ಮಾತ್ರ. ತುಲೆ ಎನ್ನ ಬಂಗಾರಿಗೆ ನೇರ್ಲಿ ಚೀರು ಗೊಬ್ಬೆರೆ ಏಪಲ ತಮ್ಮೆ ಎಪ್ಪೇರು ಮೂಲು ಅಕ್ಕ ಉಲ್ಲೇರು ಇನಿ ಅಕ್ಕಲು ಅಕ್ಕಲ್ನ ಪೊಪ್ಪನವ್ಲು ಉಲ್ಲೇರು. ಆ ಒಂಜಿ ಗೊಂಬೆ ತಿಕ್ಕದನ ಕೈ ಇಟ್ಟು ತಿಕ್ಕೆಪ್ಪ ಇನ್ಯವು ಏರ್ ಕೊರ್ನೆವು ಏರ್ ಕೊರ್ನಿ ದೊಡ್ಡನಾ ದೊಡ್ಡ ಕೊರ್ನ್ಯಾ? ನಾನು ಕೊಡ್ನತ್ತೆಪ್ಪ ದೊಡ್ಡ ಕೊರ್ನತ್ತೆ. ಬಾಬಾ ಈತ ದಿನಟ್ ಬರ್ಸ ಇಜ್ಜಂಡವೆ ಇತ್ತೆ ಇನಿ ಎಂಕ್ಲೇನ್ ಬೇರೆ ಬೈಕ್ ಇಡ್ಲಿ ತೊಂದತ್ತೇರು ವಾ ಬರ್ಸ ತುಲೆ ಇನಿ ಎಡ್ಡೆ ಬರ್ಸ ಆತನ. ತುಲೆ ಮುರಾಣಿದ ಗಾಲಿ ಬತ್ತನತೆ ತರ್ಪಲ್ ಪೂರ ಪರಿದಿನಿಗೆ ಎಂದು ಕಟ್ಟು ಕಟ್ಟಾತ. ನಾನೊಂಜಿ ಬೇತೆ ತರ್ಪಲ್ ಪಾಡೋಡವೇಡಿ ಜಾಲ್ಗ್ ಜಿಂಡಂಡ ಒಂದು ಬರ್ಸಾಗ ಪೂರಾ ನೀರು ಬೂರ್ದು ಜಗಲಿ ಪೂರ ಚಂಡಿ ಆಪುಂಡತ ಅಂಚ. ಅತ್ತಿಯಮ್ಮ ಅಬ್ಬಲಿಗೆ ಕೊಯ್ತಿಜಾರ ಮಸ್ತ್ ಆತನ ರೈಟ್. ತುಲೆ ದಾಸವಾಳಲ ಆತನ ಇಲ್ಲಲ್ಲಿ ಏತ್ ಅಬ್ಬಲಿಗೆ ದೈ ನಡ್ನಲ್ಲ ಆಪುಜ ಮಣ್ಣದ ಪ್ರಕಾರ ನಾನು ತೋಜು. ತುಲೆ ಮುಲ್ಪ ದಾಸನಿ ಏತ್ ಆಪುಂಡು ನಮ್ಮ ಅಲ್ಪ ಪೂರ ಆಂಡಲ ಏಡುಗೆ ಸರಿಯ ಅಮ್ಮನ. ತುಲೆ ಒಂದು ಫ್ರಿಜ್ ಹಿಡ್ದಿದ್ದು ಉಡ್ಪುನೆ ಯಾರೆಂಚ ಡಬ್ಬಿಡ್ ಪಾಡ್ದು. ತುಲೆ ತುಲೆ ಒಂಜಿ ವಾರ ಅಡಿಗೆ ಇಂದು ಕನತದ್ದು ಕೊತ್ತಂಬರಿ ಸೊಪ್ಪು ಪೂರ ದಾಲ ಆತಿಜಿ. ತುಲೆ ಡಬ್ಬಿಡ್ ಪಾಡ್ದಿಂಚ ಫ್ರಿಜ್ ಹಿಡ್ದಿದ್ದು ಉಡ್ಪುನೆ ಯಾರು ಇತ್ತಿಡೆತ್ತದ ಕಂತಿನ್ಯಾರು. ಓ ಓ. ತುಲೆ ಪ್ರಸಾದ ಪೂರ ಕನ ಇದೀರು. ನಾನು ನೆನ್ನೆ ಮುಲ್ಪ ನೀರೆ ಕರೆಕ ಪೂರ ಅಂತೆ ಕೊರಡು ಅಂಚ ಕರಿಬಣ ಪಾಯಸಲ ಕನ ಇದೀರು. ಮೂಲು ಒಂಜಿ ಗಡಿ ತಾರ ಇಂಡು ಬೊಕ್ಕೊಂದು ಅಲ್ತ ತುಪ್ಪಗೆ ಒಂಜಿ ಪಾಯಸ ಮನ್ಪೊಡು. ತುಲೆಂದೊಂಜಿ ಕೋರಿ ಎತ್ತು ಸೋಕುಂಡು ಕೀ ಕೊರ್ನ ಪೋಪುಂಡು. ಒಂದು ಅಲ್ಲ ಚಿಕ್ಕಪ್ಪದೆತ್ತು ಕೊರ್ನಿಗೆ ನಮ್ಮ ಮೆಗ್ದಿನ ಹಸ್ಬೆಂಡ್. ತುಲೈತೆ నేను ಕೀ ಕೊರ್ಪೇನೆ. ತುಲೆ ಶೋಕ್ ಪೋಪುಂಡು. ತುಲೆ ಮಧ್ಯಾಹ್ನದ ಅಡಿಗೆ ರೆಡಿ ಉಂಡು. ಒಂದು ಟೊಮೆಟೊ ಸಾರು ಬೊಕ್ಕ ಮೂಲು ಮನೋಲಿ ಕಡ್ಲೆ ಇದೆ ಪಾಯಸ. ತುಲೆ ಪೈನಲ ಅದೊಂಜಿ ಹಪ್ಪಳ. ನಾನು ರೆಡ್ ರೆಡ್ ಒನಸ್ ಮನ್ಪುನಿ. ಒನಸ್ ಪೂರ ಅದು ಚೂರು ಜಿತ್ತದು ಲಕ್ಕದು ನನ್ನ ಪಿದಡ್ನಿ ನಮ್ಮ ಒಂದು ಮಗೆಲ ಶಾಲೆಗೆ ಬರ್ ಶಾಲೆ ಹಿಡ್ದು ಬರ್ಪೇರತೆ ಅಂಚ ಪೋಯಿಂದ್ ಬೇಗ ಎನ್ನ ಮಗಳೊರ್ತಿ ತುಲೆ ಬ್ಯಾಗನ್ ಪತ್ತೊಂದು ಪೋಯಿಂದ್ ತುಲೆ ಮನ್ಪುಂತುಲೆ. ಮಾಮೇಟುಲ್ಲೇರು ಅಮ್ಮ. ತುಲೆ ಅಮ್ಮ ಪೋರ್ಚಿ ಪೋರ್ಚಿ ಅನ್ಪೇರು ಎಂಕ್ಲೇನು. ಅಕ್ಲೆನ್ ಪೋಚಿ ಕುರ್ಲು ಅನ್ಪುನಿ ಪೋಪೇರಿಗೆ ಪೊಲೆ ಜಾಗ್ರತೆ. ಆವ ಸರಿ ಬರ್ಪ ಇಂಕ್ಲು. ಹಾವ ಪೊಲಿ ಪೊಲಿ. ತುಲೆ ಬತ್ತಿ ಕೂಡ್ಲೆ ಒಂಜಿ ಚಾದೀನಿ ಚಾದಿದೊಂಜಿ ಪರ್ಕ ಅಂದ್ ಫಸ್ಟ್ದ ಬೇಲೆ ಎನ್ನ ಬತ್ತದು. ಅಮ್ಮ ಚಾದಿ ಇಲ್ಲದೆ ಪರ್ಕ ಅಂದಂಡೇರಿ. ಯಾನ್ ಪಂಡೈತೆ ಮಗೆ ಬನ್ನಾಗ ಚಾದೀದ್ ಪರ್ರೆ ಉಂಡತ ಅಂಚ ಯಾನ್ ಇಲ್ಲಲೆ ದೀಪ ಅಂಡದ್ ಬತ್ತೀನಿ. ಬೊಕ್ಕ ಬಯ್ಯದಲ್ಲ ಬೇಲೆಜ್ಜಿನಿ ಅಮ್ಮ ಪೂರ ಕುಡ್ದು ಗಡಪುದೇರು ಸಾರು ಪಾಯಸ ಬೊಕ್ಕ ಸುಕ್ಕಲ ಕೊಡ್ದು ಗಡಪುದೇರು ಐತೆ ನುಪ್ಪುಲ ಕೊಡ್ದು ಗಡಪುದೇರು ಅಂಚ. ನಾನೊಂಜಿ ಖಾಲಿ ಒಂಜಿ ಬೆಂದ್ರಗ್ ಒಂಜಿ ಸೂಪ್ ಅಡ್ನಾಡ್ ಬೊಕ್ಕ ದಾದ ಪಂಡ ಕಾಂಡೆ ಪೋನಗುಂಡತೆ ಬೈಕ್ ಪೂಯಿನೇವೆ ನಮ್ಮ ಪೋನಗ ಬರಸನಲ್ಲಿ ಇತ್ತೆದಾಲಜಿ ಬರ್ಸನೆಜ್ಜಿ ನಮ್ಮ ಕೇಪ ಅಗತ್ಯ ಉಂಟು ತುಲೆ ಅಪ್ಪಗ ಬರ್ಸವೆ ಅಂಚ ಫುಲ್ ತರ ಚಂಡಿ ಚಂಡಿ ಕಾಂಡೆ ಮುಲ್ತು ಮೀದು ಪೂತೀನಿ ನಾನು ಇಡೀ ಚಂಡಿ ಆತನವೆ ಇಕ್ಲೆಗ್ ಚಂಡಿ ಅಂಡ ಪೊಡಿ ಆಪುಂಡು ಮಾತ್ರ ಅಂಚ ಯಾನ್ ಇಲ್ಲಡೆ ಹೋದ್ರ ರಪ್ಪ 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 ಚಂಡಿ ಹಚ್ಚಿ ಅಂಚ ಒಂಚೂರು ಒಂದು ಅಂಡ್ ಜಿನಂಡ ತರೆಕ್ ನೀರು ಒಯ್ಪುಂಡತೆ ತುಲೆ ನೆಕ್ಸ್ಟ್ ಡೇ ಬ್ಲಾಗ್ ಮಂತೊಂದುಲ್ಲೆ ಇನ್ಯಾನ್ ದಾದ ಕಶ್ಮನ್ ಪುನಿ ಪಂಡ ತುಲೆ ಪದೆಂಗಿ ಬಿನ್ಸ್ ಪೆಲತ್ತರೆ ಒಂಜಿ ಸುಕ್ಕ ಮನ್ಪುಗ ಅಂದುಲ್ಲೆ ತುಲೆ ಈ ಸುಕ್ಕಗ್ ಮುರ ಮಂತಿತ್ತನ ಪೊಡಿ ಉಂಡತೆ ಐನೆ ಪಾಡ್ಗ ಅಂದ್ ಬೊಕ್ಕ ತಾರಾಯಿ ಪಾಡ್ನಾಂಡ್ ತುಲೆ ಸುಕ್ಕ ರೆಡಿ ಅಂಡ್ ಟೊಮೆಟೊ ಸಾರಿಗೆ ದೀತೆ ಮೂಲು ಒಂಜಿ ಕೊದ್ದಿಂಡ ಯಾವ ಬೊಕ್ಕ ಗಂಜಿ ಗಂಜಿನಿ ಕಾಂಡೆನಿ ಅರಿ ಪಾಡ್ದಿನಿ ಬೇಗ ಉರ್ಕಂಡ ಕೋಡಂಡ ಬಯ್ಯಡಮ್ಮ ಕೊತ್ತಿನ ನೊಪ್ಪುನೆ ಉಂಡಿನತೆ ತುಲೆ ಎಂಗ್ಲ ಎನ್ನ ಹಸ್ಬೆಂಡ್ ಒಂದು ದಿಕ್ಕೆಲ್ ಪಾಡ್ದಿನಿ ತುಲೆ ನೆಕ್ ಗುಂಡೆಡು ಉಂತೇರ ನೆಟೆ ಈ ದಿಕ್ಕೆದ ಬರಿ ಉಂಡದೆ ಕಲ್ಲುನು ಮಂತದಿನಿ ಅಂತೆ ಶೋಕು ಕರ ಕುಲ್ಲುಂಡು ಗೊತ್ತಂಡೆ ಅಂದೆ ಶೋಕಾತನ ದಿಕ್ಕೆಲ್ ಸೂಲ ಸೋಕು ಹೊತ್ತುಂಡು ಚಿನ್ನ ಅಂಚಿನ ಈ ಕಲ್ಲದ ದಿಕ್ಕೆಲ್ ಇತ್ತೇನೆ ತುಲೆ ನಿಕ್ಲೆಗ್ ಅಮೃತ್ ನೋನಿದ ಈ ತುಲೆ ಒಂಚೂರು ಎಲ್ಲಿ ಎತ್ತಂಡು ಇತ್ತೆ ಒಂಜಿ ಈತ ಮಲ್ಲಾದ್ ನೆಟ್ ಒಂಜಿ ಕಾಯಿ ಆತನವಿ ಯಾನ್ ಇತ್ತೆ ತೂಯಿನಿ ಅಪಗ ಒಂಜಿ ಆದಿತ್ತಂಡು ಅಲ್ಲೇ ಮೂಲು ತೋಜುಂಡೆ ಝೂಮ್ ಮನ್ಪೆ ತುಲೆ ಕಾಯಿ ಆತನಲ್ಲಿ ಇಂದೆನ್ನ ಅಪ್ಪನ ಅಕ್ಕನ ಮಗಲು ಮುರಣಿ ಬತ್ತಿತ್ತಲ್ಲದೆ ಹಾಲು ದೈ ಕೊಡ್ತೀನಿ ಎಲ್ಲಿ ಹಾಕ್ಲಿಲ್ಲ ಅಲ್ಲುಂಟು ಓ ಅವಲೊಂಜಿ ಆತನಲ್ಲಿ ಅಲ್ಲಿ ತೋಜುಂಡೆ ಅವಲೊಂಜಿ ಬಾರೆ ಕೈಲು ಬಾರ್ದನ ಹೌದು ಅಕರ್ಗ್ ಉಂದುದು ನನ್ನ ಐನೊಂಜಿ ಕರ್ತು ದೀವೊಡು ಬುಲೇದನು ಮಾತ್ರ ಕಾಯಿಲ. ಈ ಫ್ರೂಟ್ ಎಂಚ ತಿನ್ಪುನಿಂದ್ ಗೊತ್ತಿಜ್ಜವೆ ಎಂಕ್ ಕೈಪೇಪು ಮಾತ ತಿನ್ಯರ ಆವಂದಂದು ಆಪುಂಡು ಎಂಕ್ ನೆಟೆ ಸೌಂಡ್ ಕೇನೆರೆ ಗೊತ್ತಿಜ್ಜೆ ಬುಲಿಪು ನೆಟೆ ಪ್ಯಾ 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 ಬುಲ್ತೊಂದೆ ಪುನಿ ತುಲೆ ಇಡೇಟು ತೂಪೇರು ಮೂಲು ಏನ್ ತೋಜೆರೆ ಗೊತ್ತಿಜ್ಜವೆ ಅಲೆ ಬುಡ್ನ ರೋಡ್ಗೆ ಬಲಿಪುನೆ ಅಲೆ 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 ಪಾಕಿಲ್ಲು ನೂಕುನಿ ಆ ನಾಯಿನ ನಮಕ್ ಎಂಕ್ ಪಿದೈಲ ಸಂಕಲೆಡ್ ಕಟ್ಟೆರ್ಲ ಪೋಡಿಗೆ ಪಂಡ ದುಂಬೊಂಜಿ ನಮೇಲ ರಾಕಿ ಇಂದಿತ್ತು ನಾಯಿ ಬಾರಿ ಒಂಜಿ ಬುದ್ಧಿದ ನಾಯಿ ಮೂಲೆಂದುವೇ ಇಲ್ಲಡು ಒಂಜಿ ಮೂಜಿ ವರ್ಷ ದುಂಬು ಪಂಡ ಆರೆ ಕನತು ಕೊಡ್ತೀನಿ ಬೇರ್ನ ಮಾಮಿಯೇ ಕನತು ಕೊಡ್ತೀನಿ ಅವು ಎಂಚಿನ ಒಂಜಿ ಬುದ್ಧಿ ಗೊತ್ತುಂಡೆ ಎಂಕ್ಲು ಬನ್ನಾಗ ಪೂರ ಒಂಜಿ ಮನ್ಪೆ ಇದ್ದನ ಬೊಕ್ಕ ಒಂಜಿ ಎಂಚಿನಲ ಎನ್ನ ಮಗಕ್ಕಂತೂ ಐಟ ಭಾರಿ ಪ್ರೀತಿ. ಅಂಚ ಒಂಜಿ ದಿನ ಎಂಕ್ಲು ಎನ್ನ ಅಪ್ಪ ಒಂಜಿ ಕ್ಯಾಂಟೀನ್ ಮಂತೆರ್ ಅಂಚ ಯಾನ್ ಅಡೆ ಪೋಪೆದೆ ಕ್ಯಾಂಟೀನ್ಗ್ ಉಂದು ಉಂಡತಿ ಕಾಂಡೆ ಪೋನಾಗಲ ಅಂಚನೆ ಎಂಕ್ಲೆನೆ ತೂಪುನೆವೆ ಪೋನಾಗ ಮಾತ ಒಂಥರ ಪೋಪೆರತ್ತ ಅಂದಂದು ನೆಟ್ ಏರ್ಲ ಇಜ್ಜೆರತೆ ಆಂಡಲ ಸಂಕಲೆಡತೆ ಸೇಫ್ಟಿ ಅದು ಇಪ್ಪುಂಡು ಪಂಡದು ಮುಲ್ಪ ಕಟ್ಟದು ಕಾಂಡೆದ ತಿಂಡಿ ಪಾಡ್ದು ಮಧ್ಯಾಹ್ನ ನನಗೆ ಎನ್ನ ಹಸ್ಬೆಂಡ್ ಬತ್ತು ಪಿರ ಪಾಡ್ದು ಪೋಪೆದೆರಾರು ಉಂದು ಒಂಜಿ ದಿನ ಇಜ್ಜಿ ಒಂಜಿ ದಿನ ಯಾನ್ ಬ ಎಂಕುಲು ಬನ್ನಾಗ ಯಾನ್ ನಾ ಇಜ್ಜಿ ನಾ ಅಲ್ಪ ಪೂರ ಉಗುರು ಪರಂಕದ ಲೆಕ್ಕ ಉಂಡು ಅಂಚ ನಾಯಿ ಉಂಡು ಪಂಡದು ಪೂರ ನಾಡ್ನಾಗ ನಾಯಿ ಇಜ್ಜೆವೆ ಅಲ್ಪ ಪೂರ ಪೋದು ಅಂಚಿ ಪೂರ ಪೋತಿ ನಾಯಿನ ಅಂಡಿಯರೆ ಓಲ್ಲ ಇಜ್ಜಿ ರಾಕಿ ರಾಕಿ ಇಂದ್ ಲೆಪ್ಪುನಾಗ ಯಾನ್ಲ ಎನ್ನ ಮಗೆಲ್ಲ ಎನ್ನ ಮಗೆ ಅಂಚಿ ಸತ ಪೋತೆ ಪಾಪ. ಬೇರೆ ಫೋನ್ ಮಂತ್ ಪಂಡೆ ಎಂದು ನಾಯಿ ಇಜ್ಜಿ ನಮ್ಮ ಅಂದಂದು ದೂರ ಪೋತುನ್ ಮಾರೇದೆ ಮಧ್ಯಾಹ್ನ ತಿಂಡಿ ಪಾಡ್ದು ಪೋತೆ ಪಂಡೇರು ಮಧ್ಯಾಹ್ನ ಬೇರೆ ಬತ್ತದ ತಿಂಡಿ ಪಾಡ್ದು ಪೋತು ಬೊಕ್ಕಂದು ಆತಿನ ಘಟನೆ ಬೊಕ್ಕೊಂಜಿ ಮಲ್ಲ ನಾಯಿ ಬತ್ತದುಂಡತೆ ನೆಕ್ ಪರಂಕುದಿಂಗೆ ಪರಂಕದ ಗರಿ ಒಂದು ಮಾತ ಬೂರ್ದಿನಿ ಎಂಕ್ಲೆಗ್ ಏನ್ ಮುಲ್ಪ ದಾರ ಪಂಡೇರ ನಿಕ್ಲ ನಾಯಿಗ್ ತುಚ್ಚೊಂತು ಏತ್ ಏನ್ ಕಲ್ಲು ದಕ್ಕಂಡಲ ಕೇನೊಂದು ಇಜ್ಜಾಂಡ ಅಂಚಿ ಬಲ್ತದ ನಿಕ್ಲ ನಾಯಿ ಇಂದ್ ಆತ್ ಪನ್ಪುನಕ್ಕೆ ಎಂದು ಪಿರ ಪೋಯಿ ಪಿರ ಪೋಂಡಲ ನಾಯಿ ತಿಕ್ಕಿಜ್ಜವೆ. ಬೊಕ್ಕ ದಾದ ಅನ್ಪುನಿ ಅಂಚೆನೆ ಇತ್ತುಂಡು. ಎನ್ನ ಹಸ್ಬೆಂಡ್ ಪಂಡೇರು ಉಂದು ನಾಯಿ ಓಲಾಂಡಲ ತುಚ್ಚಿದಿತ್ತಂಡ ಒಂಜಿ ದಾದಾಂಡಲ ಆತುಂಡುಂದುಲ ಗೊತ್ತಾವಡು ಆತು ಮಾತ ನಾಡ್ನಾಗ ಓಡಿ ಪೋತುಂಡು ಅಂದ್ ಪಂಡೇರು. ಅಡೆಗೆ ಬುಡಿಯೆ ಎಂಕುಲು ಬುಡ್ದಾನಗ ಒಂಜಿ ರಡ್ಡ್ ದಿನ ಆನಗ ಅಲ್ಪದಾರ್ ಇಡೆ ಪತೊಂದು ಬರೊಂದು ಉರ್ಲುದ ಬಲ್ಲ್ ಉಂಡತೆ ಐಕ್ ತಿಕ್ಕೊಂದಿತ್ತುಂಡು. ಐನ್ ಪತೊಂದು ಬತ್ತೆರ್. ಬತ್ತೊಂದು ಆನಗ ಎಂಕುಲು ಅಂಚೆನೆ ಎಡ್ಡೆ ಇತ್ತುಂಡು ನಾಯಿ. ನಾಯಿ ಅಂಚೆನೆ ತಿಂಡಿ ಪೂರ ಪಾಡೆದ ಅಂಚೆನೆ ಎಂಕ್ಲೇನ್ ಪೂರ ಗುರ್ತ ಪತ್ತುಂಡು ಮಾತ್ರ. ಎಂಕುಲು ಎನ್ನಿ ಅಂದು ತುಚ್ಚಿದ್ ಬೇನೆದ ನೆಕ್ ಒಂಜಿ ಕ್ರೀಮ್ ಕನತಿತ್ತೆರ್ ಎನ್ನ ಹಸ್ಬೆಂಡ್. ಐಕ್ ಒಂಜಿ ಪಚ್ಚೆ ಕಲರ್ ಒಂಥರ ಕಂದು ಕಲರ್ದ ಒಂಥರ ಕ್ರೀಮ್ ಐನ್ ಮಾತ ಮುಟ್ಟಾದ್ ಕ್ಲೀನ್ ಆದಿತ್ತುಂಗೆ. ಅಂಚ ಒಂಜಿ ದಿನ ಉಂದು ತಿನ್ಪುನನೆ ಉಂತಾಯಿನಿ ಇಂದು ಎಂಚಿನ ಪಾಡ್ನಲ ತಿನೇರೆನೆ ಕೇಂಜಿ ಎಂಕ್ಲೆಗ್ ಆಂಡ ಉಂದು ದಾನೆ ಒಂಜಿ ಒಂಥರ ಬೊಕ್ಕೊಂಚ ತೂಪುನಿ ಒಂಥರ ಮನ್ಪುನಿ ಮಾತ ಬೇತೆ ನಾಯಿ ತುಚ್ಚಿದನತ ಎಂಕ್ಲೆ ಡೌಟ್ ಆಂಡ್. ಬೊಕ್ಕ ನಮ್ಮ ರಿಸ್ಕ್ ದೆತೊನೆರೆ ಬಲ್ಲಿ ಅತ ಪಂಡೇರ್ ಬಿರ್ ನೆಟ್ಟದ ಗೂಡು ಮಂತಿತ್ತೆರ್. ಐಕ್ ಚಿಲ್ಕ ಪಾಡ್ದೆ ಬುಡಿಯ ಉಲಾಯಿರ್ದ ಪಿದಯಿ ಬುಡ್ಜ ನಮ ಉಲಾಯಿರ್ದೆ ಬುಡಿಯ. ಬೊಕ್ಕ ತಿಂಡಿ ಬೇರೆ ಅಡೇಗೆ ಕೊನೊದು ಪಾಡ್ನಲ ತಿನೊಂದೇ ಇಜ್ಜಂಡ್. ಎಂಚ ಮಂತುಂಡಲ ತಿನೊಂದಿಜ್ಜಂಡ್. ಒಂಜಿ ದಿನ ಬೇರೆ ಮಧ್ಯಾಹ್ನ ನಾ ಬತ್ತಿನಾರ್ ಇಡ್ಲಿ ಪಾಡಿಯರಿಗೆ ಮಧ್ಯಾಹ್ನ ತಿನ್ಪುಂಡ ತೂಕ ಅಂದಂದು. ಒಂಜಿ ಇಡ್ಲಿನ ಫುಲ್ಲು ತಿಂತುಂಡು. ತಿಂದುದು ಒಂಚೂರು ಇಂಚ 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 ಮಂತೊಂತುಂಡ್ಗೆ. ಅವು ದಾದನ ಜೀವದ ಮರ್ಕೆಲ್ಗ್ ತಿಂತಿನಿ ದಾದಂದು ಗೊತ್ತಿಜ್ಜಿ. ಎಂಚ ಕೊರುಂಡಲ ಯಾನ್ ಸ ಪಂಡುಂಡ ನಂಬಯರ್ ನಿಕುಲು ಗಂಜಿ ಸತ ಕಡೆದು ಕೊರ್ತೆ ಐಕ್ ತಿನಾಡು ಪಂಡುದು. ಆತು ಒಂಜಿ ಎಂಕುಂದು ಅವಂತುನ ಒಂಜಿ ಎಂಕ್ಲೆನ್ ತೂಪೆದುನ ಆನಿ ಬೊಕ್ಕ ಬಯ್ಯಾನಗ ಸೈತುನವೆ ನಾಯಿ. ಎನ್ನ ಮಗನ ಒಂಜಿ ಪೊಬ್ಬೆ ಅಂದ್ ಪಂಡ ಎಂಕ್ಲ ಕ್ಯಾಂಟೀನ್ ಬತ್ತಿತ್ತೆ. ಅಪಗ ಆಯನ ಟೀಚರ್ನಕುಲು ಪೂರ ಪನ್ಪುನಿ ಏನು ಮಾಡ್ಲಿಕ್ಕೆ ಆಗುದಿಲ್ಲ ಅದು ಎಂತ ಮಾಡುದು ಹಾಗೆ ಆದ್ರೆ ನೀನು ಯಾಕೆ ಅಳುವುದು ಬೇ ಬುಲಿಪುನೆ ಅವೆ ಏತ್ ಬುಲ್ತುದೆ ಗೊತ್ತುಂಡೆ. ಆಯೆ ಬುಲಿಪುನ ಎಂಕಲ ಬುಲ್ತುದ ಎಂಕಲ ಇಲ್ಲಡೆಗೆ ಮುಲ್ಪ ಎಂಕಲ್ ರಾತ್ರಿ ಪೂರ ಇಜ್ಜಿ ಇಲ್ಲಡೆ ಬರ್ಪುನಿ ಅಂದ್ರೆ ಇಲ್ಲಡೆ ಕೊನೊಪೆದ ಅಮ್ಮನಲ್ಪ. ಅಕ್ಲೆಗ್ಲ ಮಸ್ತ್ ಪ್ರೀತಿ ಐಟವೆ. ಐಕ ಅಂಚಿನ ಒಂಜಿ ಬುದ್ಧಿದ ನಾಯಿ ಉಂಡತೆ. ಅವೇ ನಾಯಿಗೆ ಎಂಚ ನಮ್ಮ ಸಾಂಕ್ಯ ತುಲೆ ಅಂಚ ಬುದ್ಧಿ ಬರ್ಪುಂಡು. ಕೆಲವೆರ್ ಇಪ್ಪುವೆರತೆ ಕೊನೊದು ಪೂರ ಬುಡ್ಪುನಿ ಅಲ್ಪ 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 ನಾಯಿನ್ ಪುಚ್ಚೆನ್ ಪೂರ ಅಂಚ ಪೂರ ಬುಡ್ನ ಐಕ್ಲೆಗ್ಲ ಒಂಜಿ ಎಂಚಿನಂದವು ಪನ್ಪುನಿ. ನಮ್ಮ ಬಾಯಿ ಬರ್ಪುನಕ್ಲಂಡ ಒಂಜಿ ತಿಗಡಿ ಪೋದು ಕೇನ ಗಂಜಿ ಕೊರ್ಲೆ ಕಚ್ಪು ಕೊರ್ಲೆ ಇಂದ್ ಐಕ್ ಕೇನೆರೆ ಆಪುಂಡ. ಐಕೆ ಯಾನ್ ಪನ್ಪುನಿ ಬುಡ್ಪುನಕಲ್ಡ ಪುಚ್ಚೆ ನಾಯಿನ್ ಕೊನೊದು ಬುಡ್ಪೆರದ ಅಂಚಿನಕಲ್ಡ ಪನ್ಪುನಿ ದಯಮಂತ್ ಸಾಂಕುನನೇ ಬುಡ್ಚಿ. ಸಾಂಕಿ ಬೊಕ್ಕ ಐನ್ ಪೊರ್ಲುಡು ಸಾಂಕುಂಡ ಅಕ್ಲೆಗ್ ಐಕ್ ಐತ ಒಂಜಿ ಪುಣ್ಯ ಆಂಡಲ ನಮಕ್ ತಿಕ್ಕುಂಡು ಉಂದು. ಅಂಚ ಇತ್ತೆ ನನ ನೆಕ್ಕಲ ಒಂಜಿ ಗೂಡು ಮಂತುಂಡ ಅಲ್ಪ ಒಂಜಿ ಸೇಫ್ಟಿ ಆದ್ ಇಪ್ಪುಂಡತ ಅಲ್ಪನೆ ಇಪ್ಪುನಿ. ಕವನನ ರಡ್ಡ್ ನಾಯಿಲೆಗ್ ಒಂಚೂರು ಮಲ್ಲ ಆನಗ ಆವಂದ್. ಇತ್ತೆ ನೆಟೇನ ಸಪ್ರೇಟ್ ಸಪ್ರೇಟ್ ಒಂಚೂರು ಉದ್ದ ಗೂಡು ಮಂತುಂಡ ಇಪ್ಪುಂಡು. ಬೊಕ್ಕ ಐತ ಮಿತ್ತ್ ನಮಕ್ ದಾದಾಂಡಲ ಒಂಜಿ ವ್ಯವಸ್ಥೆ ಮನ್ಪೊಲಿ ಅಂಚ. ತುಲೆಂದು ದುಂಬುದ ನಾಯಿದ ಸಂಕಲೆ ತುಲೆ ರಾಕಿನ ಸಂಕಲೆ ಐನು ಮೂಲೆ ಅಕಡ್ದು ಬುಡ್ತೀರೆನ ಹಸ್ಬೆಂಡ್ ಇಪ್ಪಡು ಅಂದಂದು. ಅಂಚಿನ ಎಂಕಲ್ನ ರಾಕಿನ ಸ್ಟೋರಿ ಗೊತ್ತಾಂಡೆ. ಅಂಚ ನಾಯಿನ ಸಾಂಕುದುಲ ಒಂಜಿಂಚ ಬುಡ್ಪುಲೆಕ ಇಜ್ಜಿ ಅಂಚ. ಬೊಕ ಇನಿತ ವೀಡಿಯೋ ಇಷ್ಟ ನಿಕ್ಲೆ ಇಷ್ಟ ಆವೊಂದು ಎನ್ನುವೆ. ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಾಯ್.